നേരെ പമ്പിനി ലിമ്മെ പുളി ഇല്ലടി സർബത്ത് അയക്കാനുണ്ട് ലിമ്മെ പുളി സർബത്ത് അതിനെ ಇಂಚ തുറത്തത് ನೆಗೆಟಿವ್ ಎನರ್ಜಿ ഉണ്ടായിട്ടാണ് ಯಜಮಾನ್ರೆ ಇಂಚಾണ് ಖುಷಿಯಾണ്ട ಈರ್ಪೋಲು ನೀರಿಡು ಗೊಬ್ಬುದಾರ ಮೇರೆ ನೀರಿಡು ಗೊಬ್ಬುತ್ತಿ ನಮ್ಮ ಮುಲ್ಪನೆ ಬೀಚದ ಕೈತಲ್ಲಿ ಇಲ್ಲಿ ಖುಷಿ ಆಗ್ತದೆ. ಜೋಕುಲ್ನ ಬೇತೇನೆ ಒಂದು ಫೋಟೋ ಸೆಷನ್ ಒಂದುಂಟು. ಹೇ ಗಾಯ್ಸ್, ನಮಸ್ತೆ ಮಾತೆಂಚುಲ್ಲರು ಸೌಖ್ಯತ. ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ಬ್ಲಾಗ್ಸ್. ಇತ್ತೆಂಗುಲ್ ಫ್ಯಾಮಿಲಿ ಸಮೇತ ಒಂಜಿ ಬೀಚ್ಗೆ ಪೋಂದುಲ್ಲ ಅಂಚ ಕಾಂಡೆ ಬಂದಿತ್ತೆ ಅನ್ನು ಬೀಚ್ಗೆ ಪೋಪ ಪಣ್ಣದು ಅಂಚ ಬರ್ಸದೊಂಜಿ ವಾತಾವರಣ ಇತ್ತನು ಇತ್ತೆ ಬರ್ಸ ಇಜ್ಜಿ ಬರ್ಸ ಬಿಡ್ತನು ಬರ್ಸನೆ ಬೈಜಿ ಕಾಂಡೆ ಬರ್ಸದನೆ ವಾತಾವರಣ ಇತ್ತನಿ ಅಂದಾದ ಪಾತ್ರ ಅಂಚನೆ ಎನ್ನ ಯಜಮಾನ್ರನ್ನೆಲ್ಲ ಡ್ರೆಸ್ ಮ್ಯಾಚಿಂಗ್ ಉಂಡು ಅಂಚ ಆಂಡ ಇಂಕ್ಲೊಂಜಿ ಅಲ್ಪೊಂಜಿ ಒಂಜಿ ಸಾಂಗ್ ಗೊಂಜಿ ಮನ್ಪ ಒಂಜಿ ಶಾರ್ಟ್ಸ್ ಮನ್ಪ ಆಂಡ ತೂವೋಡು ಸಾಂಗ್ ಓವು ಸೆಲೆಕ್ಷನ್ ಮನ್ಪುಂಡು ತೂವೋಡು ಮೆರಡ ರಂದುನೆಕ್ ಯಾನ್ ಮನಿ ಪಂದ ಯಾನ್ ಒರ್ತಿ ಮನ್ಪುನೆಡ್ಡೆ ದಾಗಂದು ಪನಗ ಮೇರ್ ಬೊಡ್ಚಿ ಪನೊಂದುಲ್ಲೆರ್ ಅಲ್ಪ ಪೂರ ಜನ ಉಲ್ಲೆರ್ ತಪ್ಪಣದು ಎತೋ ಜನ ಒಂಜಿ ಔಟ್ ಸೈಡ್ ಡೆ ಮಂತನಡ ಒಂಜಿ ಉಂದುಪ್ಪುನ ಆಂಡ ಮೇರೆಗ ಆತ್ ಕಾನ್ಫಿಡೆಂಟ್ ಇಜ್ಜಿ ಬೊಕ್ಕ ಕ್ಯಾಮರಾಗ್ ಜಾಸ್ತಿ ಬರ್ಪುಲ್ನ ಇಜ್ಜಿ ಐಕೋಸ್ಕರ ತೂಕ ದಾದ ಪೂರ ಆಪುಂಡ್ ಬಣ್ಣದು ಅಂಚ ಬಲ ಸೋನು ಬಿಜ್ಜು ಅಂಚ ಎಂಕ್ಲು ಯಾನ್ ಬಿಜ್ಜು ಒಂಜಿ ಗಾಡಿ ಇಟ್ಪೊಂದುಲ್ಲ ಟೂ ವೀಲರ್ ಮೇರ್ಲ ಸೋನಲ್ ಒಂಜಿ ಗಾಡಿ ಇಟ್ಪೊಂದುಲ್ಲೆರ್ ರಡ್ಡ್ ಜನಲ್ಲ ಎಂಕ್ಲು ರಡ್ಡ್ ಗಾಡಿ ಇಟ್ಪೊಂದುಲ್ಲ ಅಂಚ ಇತ್ತೆ ಒಂಜಿ ನನ್ನ ಪಿದಾಡ್ನಿ ಬಕ್ಕ ದಾದ ಗೊತ್ತುನ ಅಣ್ಣ ನಾ ಎಂಕ್ಲ ನಿ ಮದ್ಮೆ ಬೇಗ ಪಿದಾಡ್ದೆ ಸೋನು ಆಲ್ ಸೆಟ್ ಆತ ಎಸ್ ಇತ್ತೆ ಒಂಜಿ ಎಂಕ್ಲೊಂಜಿ ಪಿದಾಡಿಯ ನಾ ಯಾನ್ ನಿಮ್ಮೆಡ ಪನ್ಪಿನಿ ಎನ್ನಲ ಇಮ್ಮೆನಲ ಇತ್ತೆ ಯಾನ್ ಪಂಡೆತ ಮುರಣಿ ಎಂಕಲ ಸ್ಟಾರ್ಟ್ ಆತನಂತ 7:30 ಬ್ಲಾಕ್ ದ ಜಾಸ್ತಿ ಯೂಸ್ ಮನ್ಪೆರೆಜ್ಜಿ ಯಾನ್ ಶಾರ್ಟ್ಸ್ ಡಾನ್ಸ್ ಯೂಸ್ ಮನ್ಪೆ ಆಂಡ ಇಂಚ ಪುರ ಫೋನಗ್ ಪಾಡ್ರ ಬಲ್ಲಿ ನಾಡಲ ಎಂಬೆಗ್ ಬ್ಲಾಕ್ ಇಷ್ಟ ಅಂದ ಬ್ಯಾಕ್ ಸೈಡ್ ಒಂದು ಡಿಸೈನ್ ಉಂಡುಗೆ ಐಕ್ ಇತ್ತದ ಜೋಕ್ಲಿಗ್ ದಾದ ಒಂದು ಮಾರ್ರೆ ಅಂಚ ಮಮ್ಮಿ ನಾನು ಒಂದೇನೆ ಪಾಡುವೆಂದು ಪನ್ನೊಂದುಲ್ಲೆ ಅಂಚ ಓಕೆ ನನ್ನ ಇನಿತ ಬ್ಲಾಗ್ ನಿಕ್ಲೆಗ್ ಎಂಕಲ ಬೀಚ್ ದನೆ ಎಂಜಾಯ್ಮೆಂಟ್ ಒಂದು ಪುರ ತೂಯರೆ ತಿಕ್ಕೊಂಡು ಚಲೋ ಪೈ ಎಸ್ ನಾಲ ಪನ್ರೆಂಡೆ ಯಜಮಾನ್ರೆ ನಾಲೆಜ್ಜ ಓಕೆ ಆಂಡ್ ಎಂಗಲೊಂಜಿ ದಿಬ್ಬನ ಬಿದಾಡ್ನು ಅಲ್ಲ ಆರಿ ಪರಡು ಎನ್ನ ಹೆಲ್ಮೆಟ್ ಕನ ಆಂಡ್ ಎನ್ನ ಹೆಲ್ಮೆಟ್ ಕನ ಬಲ್ಲೆ ಎಂಚಿನ ಮುಲ್ಪನೆ ಲೇಟ್ ಆಗ್ತದೆ ನಾನು ಎಂಚಿನ ಗೊಬ್ಬೆಲ್ಲ ದಿಕ್ಕನು ನನ್ನ ಶೂ ಕೊಡ್ಬೇಕಾ ಹಂಗೆ ಅಪ್ಪ ನಮ್ಮ ಒಂದುವೇ ಪಾಡ್ಬೇಕು ಶೂವೇ ಎನ್ನ ಮಗೆ ಆಯನ ಮೊಬೈಲ್ ಒಂದೊಂದು ಎಂಕ ಮೇರೆನೊಂಜಿ ತೂನಗೊಂಜಿ ಪದ್ಯ ನೆನಪಣ ಎಂಜಿನ ಹೋಗುತ್ತನ पन्न की तमन्नाए तो हीरा मुझे मिल जाए हीरा मुझे मिल चुका है ಆಂಡ ಮೇರೆ ಇಲ್ಲಾಡ್ದು ಬನ್ನಗನೆ ಹೆಲ್ಮೆಟ್ ಮಾಡ್ದು ಇದ್ದಾರೆ ಆಂಡ ಇಂಗ್ಲೊಂದು ದಿಪ್ಪನ ಬಿದ್ದಾರೆ ಒಂದು ಎಂಜಿನ ರಾತ್ರಿ ಒಂದು ಬೈದು ನಿಮ್ಮೆ ತುಲೆಗೆ ಮಿಕ್ಕ ಸಿಂಗ್ಲಕ್ಕನೆ ಆಯಲಂಚಿನ ರಾತ್ರಿ ಮುಟ್ಟಲ್ಲ ಗೋಗಲಿ ಮಾಡು ನಂಚಾತ ನಿಮ್ಮೆನ ಅವಸ್ಥೆ ಅದಮೇ ಸೋನು ಇಮೇನ ಬೇತೀನಿ ಇಮೆ ಕೊಂಚ ಮೊಬೈಲ್ ತಗೋರಿ ಇವತ್ತು ಇಮೆ ಇಟ್ಲೆಜ್ಜಿ ಪೊಕ್ಕಡಚಿನಲ್ಲ ಆಯನೆಟ್ಟು ಸ್ಟಿಕ್ಕರ್ದ ಪುರ ಉಂಡು ಕೆಲವುದ ಪುರ ಇಮೆ ದಾದ ಗೊತ್ತು ನೋಡ್ರ ಏನು ಜಿತು ದುಪ್ಪೆ ಬಾ ಜಿತು ದುಪ್ಪನ ಪುರ ಇಮೆ ಅನ್ನ ಮೋನಿನ ಪುರ ಮಂಗಲ ಕರೆ ಪುರ ಮಂಪುನ ಇಟ್ಟು ಸ್ಟಿಕ್ಕರ್ ಪುರ ಪಾಡ್ದು ಸೋನು ಈ ಥರ ದುಪ್ಪೋಗಿ ಎನ್ನ ಮೋನಿಗೆ ಅವ್ನು ತಿಕ್ಕ ಹೋಗಿ ಅಲ್ಲ ಅಲ್ಲ ಇಟ್ಟು ಅಲ್ಲ ಅಲ್ಲ ಏನು ಎಂಚಿನ ಒಂದೇ ಬೆಲೆ ಇರಬೇಕು ಪುಲ್ಲೊಂದು ಏನು ಜೊತೆ ಪುರಂಗೆ ನನ್ನ ಮಂಗಲ ಗಂಟು ಇರೋ ಹತ್ತಿರ ಅಂತ
ಪಾರ್ಕಿಂಗ್ ಮಂತೊಂದುಲ್ಲ ಆಂಡ್ ಪಾರ್ಕಿಂಗ್ ಆಂಡ್ ಮೆರ್ನ ಗಾಡಿ ಅಲ್ಪ ಎದುರು ಉಂತದಿರಿ ಮೂಲ ಅಲ್ಪ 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 ಗಾಡಿ ಉಂತದಿರಿ ಮಾರ್ರಿ ಆಂಡ್ ಬೀಚಿಗೆ ರೀಚ್ ಆಯ ಇಂಚಿನ ಇತ್ತೆ ಜೂಪ್ಲೆ ರಜೆಲಕ ಫುಲ್ಲು ರಶ್ ಉಂಡು ಬೀಚುಡು ಕಂಡ ಬಟ್ಟೆ ಬ್ಯಾಕ್ಗ್ರೌಂಡ್ಗೆ ಬ್ಯಾಕ್ ಕ್ಯಾಮರಾ ಮಾಡಬೇಡಿ ವೆಯ್ಟ್ ನಾನು ಈ ಪಕ್ಕನ ನಿಂತಿದ್ದವು ಬೀಚ್ ಎಂಚಿನ ರಶ್ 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 ಎಂಕ್ ಮಕ್ಕಳು ಚರ್ಮುರಿದೆ ತೊಂದರೆ ಎಂಕದಲ್ಲ ಬೋಡು ಮಾರೆ ತಿಂದ್ರೆ ನೀರು ಕಂತು ಜೊತೆ ನಮ್ಮ ನೀರ್ಲ ಕಂತೀನಿ ನಾವು ಒಂದೊಂದು ಪೈನಾಪಲ್ ಕೊರೊಂದು ತಿಂದು ಒಂದು ವಾಟ್ಸದ ಮಿತ್ತುಗುಲ್ಗರ ವಾಟ್ಸ್ ಅತ್ಯ ವಾಟ್ಸದ ಮಿತ್ತುಗುಲ್ಗರ ಎನ್ನ ವೆಯ್ಟ್ಗೆ ಅವ್ರು ಪುಳ್ಕಂದು ಊರು ಆನೆ ಒಂಜಿ ಕಾಮಿಡಿ ತೂದಿತ್ತೆ ಅಲ್ಲಿ ಮಸ್ತ್ ಓವರ್ ವೆಯ್ಟ್ ಅಲ್ಲಿ ಐತ ಮಿತ್ತು ಹುಲ್ಲುದು ವಾಟ್ಸದ ಮಿತ್ತು ವಾಟ್ಸೆ ಬುಡ್ಕ ಬುಡ್ದೀನಿ ಅಂಚಾತೀನಿ ಇಮೇನ ದಾದಮೆ ಆಯನ ದೇಕೊಂಬರ್ಲಿ ಎಂಚಿನ ಸಭೆ ಉಂಟಲೆ ಬ್ಯಾಕ್ ಕ್ಯಾಮರಾ ಪಾಡುವೆ ವೆಯ್ಟ್ ಮೇರೆಗೆ ಒಂದು ಚರ್ಮುರಿ ಮಾತ್ರ ನಾವು ಇಷ್ಟ ಇನ್ನೂ ಉಂಟಿಲ್ಲ ಚರ್ಮುರಿ ಬೋಡ ಇಕ್ಕು ಬೋಡ ಕೋಲುಲ್ಲ ತಿಂತೇವೆ ಮಾರೆ ಕೋಲುಲ್ಲ ವಯಸ್ಸು ನೀ ಕೋಲನ್ನು ಒಯ್ಪುಲೆ ಇಂಚಿದ ಕೋಲನ್ನು ತಿಂತೇವೆ ಮಾಸ ಇದು ಆ ಸೈಡ್ ಆಯ್ತಾ ಮಗ ದೂರ ಇರುತ್ತೆ ಹೋಟೆಲ್ದಾಗ ಓಯ್ ಹಂಚಿಪೆ Колумбия, наверное, тынкали.
இந்த ಬೀಚಿಗೆ ಬರ್ತನ ಒಂದು ನಮಗೆ ಬೋಡ್ಕಿಲಕ ತಿನ್ನೋಲಿ ಚರ್ಮುರಿ ಬಕ್ಕ ಚರ್ಮುರಿ ಹೆಂಗೆ ಕಾಪಿ ಇಷ್ಟ ಇದ್ದಿ ಮೆರಗೆ ಇಷ್ಟ ನನ್ನ ಯಜಮಾನ್ರಿಗೆ ಚರ್ಮುರಿ ಬಕ್ಕ ಸ್ನ್ಯಾಕ್ಸ್ ಪೂರ ಟೈಪ್ ತಿನ್ನೋಲಿ ಖಾರ ಖಾರದ ಪೂರ ಹಾಂ ಬಕ್ಕ ರಟನೆ ಪಣ್ಣ ಬೀಚಿಡು ಮತ್ತೆ ಬೀಚಿದ ಗಾಳಿಗೆ ತನ್ನ ಬಾರಿ ಇಟ್ಟೆ ಪಂಡ ಇಂಚಿನಲ್ಲ ನಮ್ಮ ನೆಗೆಟಿವಿಟಿ ನಾನು ಕೂಪುಂಡು ಈಗ ತೂದುಲು ಹೋಗ್ತಾರೆ ಸ್ಪಿರಿಚುವಲ್ ದಕ್ಕಲು ಹೈಯೆಸ್ಟ್ ಬರ್ಪಿನಿ ಬೀಚ್ ಸೈಡ್ದು ಪಂಡ ಆತ ನೀರು ಆತು ನಮಗೆ ಪಾಸಿಟಿವ್ ವೈಬ್ರೇಷನ್ ಬರ್ಕೊಂಡು ಮಸ್ತ್ ನೀರು ಸೈಡ್ ಕೂಡು ಅಥವಾ ಒಂಥರ ರಿಫ್ರೆಶ್ ಆಗ್ತದೆ ಮೈಂಡ್ ಎಲ್ಲ ಅಂಚ ಎಂಕಂತೂ ಮೈಂಡ್ ಮಸ್ತ್ ಫ್ರೀ ಆಗ್ತದೆ ದುಮ್ಮು ಪೂರ ಒಂಜಿ ಟೈಮ್ ಉಂಟು ತೆಂಕುಲು ಪ್ರತಿ ಸಲ ಎಂಕುಲು ತಿಂಗಳು ಒಂಜಿ 2 ಸಲ ಅಂಡಲ್ಲ ಬೀಚಿಗೆ ಬರ್ಪನೆ ದುಮ್ಮು ಪೂರ ಎನ್ನ ದುಮ್ಮುದ ಪೂರ ವೀಡಿಯೋ ತೂಲೆ ಹೈಯೆಸ್ಟ್ ಪಣಮೂರು ಬೀಚ್ ಬಂದದು ಅಂಚೆ ಐಡ್ದಕ್ಕ ಇತ್ತೆ ಏತು ಮುಂಜಿ 4 ತಿಂಗಳು ನಾನು ಬರಂದ್ಲೆ ಶೋಕಾಪು ಹಾಂ ಶೋಕದ ಗಾಳಿ ಬರ್ಕೊಂಡು ದೇವರೇ ಇತ್ತೆ ಒಂಜಿ ಮುಲ್ಪ ಒಂದು ಶಾರ್ಟ್ಸ್ ಮನ್ಪೆರ ಒಂದು ಜಸ್ಟ್ ಒಂಜಿ ಬ್ಯಾಕ್ಗ್ರೌಂಡ್ ಮ್ಯೂಸಿಕ್ ಅವರಲ್ಲಿ ಜಸ್ಟ್ ಒಂಜಿ ಕ್ಯಾಮರಾ ಒಂಜಿ ಆಮ್ನ ಡ್ಯಾಡಿ ಒಂಜಿ ನಡ್ಕೊಂಡು ಹೋಗ್ಲಕ್ಕೆ ಒಂಜಿ ಆ್ಯಕ್ಷನ್ ಉಂಟು ಗೊತ್ತಾ ಆರು ಮನ್ಪೇರು ಈ ಆತು ಸಭೆ ಉಂಟು ಯಾನಾಡಲ್ಲ ಒಂಜಿ ಬಿಂದಾಸ್ ಮನ್ಪೇನು ಇನ್ನ ಡ್ಯಾಡಿ ಮಂತಿರು ಯಾನ್ ತೂಯೆ ಅದನ್ನ ಮನ್ಪಂದು ನೀರುಡಂತೆ ಗೊಬ್ಬರ ಆಂಡ ಏಪಲ್ ಉಂಡತ್ತ ಒಂದು ಅಡ್ಡ ಒಂದು ದೀಪೇರು ಒಂದು ಪಾಡ್ದು ರೋಪು ಪಾಡ್ದು ಈ ಸಲ ಓಪನ್ ದೀತೆ ತುಲಗೆ ಬೇಟ್ ತೂಪವೇನು ಒಂದು ರೋಪು ಈಗಿನ ಪಾಡರ್ದ ಇತ್ತೆ ಪಾಡ್ದಿದೆ ತುಲ ದಾಖಲೆ ತುಲಗೆ ಅಮೂಲ್ ಹಿಡ್ಕೊಳ್ದೇವು ಅಮ್ಮೆ ಮಗೆ 2 ಜನ ಕುಲ್ದಿನ ಸ್ಟೈಲ್ ಉಳ್ಳದು ಯಾಲ್ಲ ಸೋನಲು ಒಂಚೂರು ಗೊಬ್ಬು ಅಂದ ನೀರಿಡು ಶೂಲ ಬ್ಯಾಗ್ಲ ಅಲ್ಪ ನೀರು ಹೊರಡು ಮೆರನ ಕೈತಲ್ಲಿ ನನ್ನಂತೂ ಗೊಬ್ಬು ಗೊತ್ತ ಶೋಕಾಪುನಂತೆ ನೀರಿಡು ಗೊಬ್ಬುಗ ಬಣ್ಣದು ಭಾರಿ ಸಮಯ ಅನ್ನದ ಖುಷಿ ಆಪು ಮೆರನ ಕೈತಲ್ಲಿ ಸ್ವಲ್ಪ ಶೂಲ ಬ್ಯಾಗ್ಲ ದೀಪುಂಡು ಒಂಚೂರು ಗೊಬ್ಬುದು ಬರ್ಪ ಸೊ ಬೆಜ್ಜು ಬರ್ಪ ನಾ ಗೊಬ್ಬರ ಹೋಯದ ನಾನಮ್ಮೆ ಏಪಲ ಗೊಬ್ಬೊಯ್ಯಿ ಪಾಪ ಒಂತೆ ನೀರು ಗೊಬ್ಬೆ ಖುಷಿ ಅಂಡ ಪ್ಯಾಂಟ್ ತುಲಗೆ
ಪ್ಯಾಂಟ್ ಪೂರ ಚಂಡಿ ಬಾಗ ಅಲ್ಪ ಪೂರ ಜೋಕುಲು ಪೂರ ನೀರಿಡು ಪೊರೆಲ್ಲ ನುಲ್ಲೇರು ಮಾರ್ರೆ ಇಂಚ ಇಂಚ ರಟ್ಟನಾಗ ಎನ್ನ ಬಾಯಿಡು ಪೂರ ಉಪ್ಪು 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 ಉಂಡು ಆಯ್ಕದಕ್ಕ ಇಮೆ ಮಲ್ಲ ಚಾಲುಲ್ಲಿ ಮಮ್ಮಿ ನಮ್ಮ ಬೀಚ್ ಡೌಲು ವಾಟರ್ ಪ್ರೂಫ್ ಅಂದು ತೂಕ ಇಂಚಿನ ವಾಟರ್ ಮೊಬೈಲ್ ವಾಟರ್ ರೆಸಿಸ್ಟೆನ್ಸ್ ಉಂಡ ತೂಕ ಬಂಡದು ನೀರದ ಒಲ್ಲ ಇಡು ಮುರ್ಕನಾಗ ದಾಲ ಆಪುಣ ಇಜ್ಜನ್ ತೂಕ ಅಂದ್ ಬಂದಿತ್ತೆ ಅಣ್ಣ ಇಮೆ ಮುರ್ಕ ಒಂದು ಹೆಜ್ಜೆ ಇಮೇಗ ಹಾಂ ಕೆಲವು ಪುರದೇ ಇದೆ ಫೋಟೋ ಅವೈತೆ ಬ್ಲಾಗ್ ಬರ್ಪುಂಡು ಎಂಕ್ ಮಾತ್ರ ಖುಷಿ ಅಣ್ಣ ಮಾರೆ ಅಲ್ಪ ಹೆಂಚಿನ ಎಲ್ಲೆಲ್ಲಿ ಜೋಕುಲು ಪೂರ ಉಂಡತಿ ನೀರಿಡು ವಾ ಪೊರಿಡು ನೀ ಯಪ್ಪ ಯಾನ್ ಚೂರಿಗೆ ಹೋಗ್ಬೋದು ಹೆಂಕಂದ ಅಂದು ಫುಲ್ ಚಂದ ಇಮ್ಮೆ ಕುಲ್ಲರ ಪೂಜೆಗೆ ಇಮ್ಮೆ ಬಂದ್ಬಿನಿ ಎಂಡ ಈ ರೆಂಚಿನೇ ಮಮ್ಮಿ ಈ ರೆಂಚಿನ ನೀರಡು ಒಂದು ಯಾನ್ ಮಂಡ ಒಂಚೂರು ಗೊಬ್ಬರ ಅಂದ ಬಕ್ಕ ಈತು ಕೊಡ್ತದ ಅದಂತದಿ ಈತು ಬರ್ತದ ಅಂದಂತದಿ ಯಾನ್ ಮಣ್ಣ ಕಾರ್ ನಿಂಚ ಮಂತದೊಂಜಿ ಪಿಕ್ಚರ್ ದೆಪ್ಪ ರೆಪ್ಪುಣದ ಲಾಸ್ಟ್ ಟೈಮ್ ಎಂಕು ಮಂತದಿತ್ತು ನಾ ಇಂಚಮೆ ಕಾರ್ ಇಂಚ ದೆಪ್ಪುನಲಕ ಅಣ್ಣ ಎಂಕು ಖುಷಿ ಅಣ್ಣ ಜಾಲಿ ಓ ದೇವರೇ ನಾನು ಎಲ್ಲಿ ಅನ್ ಮನ್ಪಿನ ಮೀ ನಾನು ಕುರ್ಪುರ ಪನೊಂದಿತ್ತರ ತಿಮ್ಮಿ ಪಾತೇರು ಚೆಂದು ಹಾಂ ಇತ್ತೆ ಪೋದು ಹೆಂಗೆ ಏಲಿಯನ್ ಲಕ ಒನ್ಪೆಗೆ ನೀರಂತೂ ಅಂದ್ರೆ ನಂಗೆ ಅವಸ್ಥೆದಿಲ್ಲ ಯಾನು ಇಲ್ಲಡ್ ಪಂದಿತ್ತೆ ಒಂಚೂರಾಣಲ್ಲ ಒಂಜಿ ಆ್ಯಕ್ಟಿಂಗ್ ಸೈಯಡು ಒಂಜಿ ಕ್ಯಾಮೆರಾಗಣ್ಣಲ್ಲ ಜಸ್ಟ್ ಒಂಜಿ ಪೋಸ್ ಕೊಡ್ದು ಪೋಯಿ ಬಕಪ್ಪ ಇಲ್ಲಡ್ ಪದ್ಯ ಸೆಟ್ ಮಂತ ನಾನಂದು ಮೇರೆ ಐಕಲ ಒಂದೊಂದು ಮೇರೆಗೆ ನನ್ನ ಕಾವಲಿದ್ದ ತಡ್ಕಬಾರ್ದು ಲಕ್ಕ ಹೊಡು ತೂಲಿಗೆ ಹಾಂ ಪೂರೆಲ್ಲ ಅನ್ಪಿರ ಅಣ್ಣಡಲ್ಲ ಮನ್ಪಲ್ಲೆಂದ ಅಣ್ಣೆ ಕುತ್ತ ಕುಳ್ತಿಂದುಲ್ಲಗೆ ಆರು ಬರ್ಪುಜೇರು ಅದೇ ಒಂಚೂರು ಸಾಂಗ್ ಇಲ್ಲಡು ಸಿಲೆಕ್ಟ್ ಮಂತ್ಗೆ ಜಸ್ಟ್ ಒಂಜಿ ಅಂಚಿಂಜಿ ಒಂಜಿ ಪೋಯಿಯೇ ಬೀಚಿಡು ಅವಣ್ಣಲ್ಲ ಒಂಜಿ ಜೋಕುಲು ರೆಕಾರ್ಡ್ ಅನ್ಪಾಡು ಬಲ್ಲಿ ಲಕ್ಲಿ ಹಾಂ ನಡ್ಕೊಂಡು ಹೋಗ್ತೀನಿ ಒಂಜಿ ಜಸ್ಟ್ ಒಂಜಿ ನಡ್ಕೊಂಡು ಒಂಜಿ ಹೋಗ್ತೀನಿ ಮಕ್ಕಳು ಬುಕ್ ಪೂಜೇರು ಮಾರೆ ಮಕ್ಳಿನ ಪಕ್ಕ ಎಂಚಲ ಆಂಡ್ ಒಂಜಿ ಲಾಸ್ಟ್ ಮೇರೆನ ರಂದು ಎಂಚಲ ಒಂಜಿ ಓತೊಂಡೇರು ಅವಳ ಸಾಂಗ್ ಪಾಡ್ದಿಜಿ ಜಸ್ಟ್ ಒಂಜಿ ರೆಕಾರ್ಡ್ ಮಂತೀನಿ ಎಂಕುಲು ಅಂಚದು ಎಂಚಲ ಒಂಜಿ ಆಂಡಕ್ಕ ಯಜಮಾನ್ರೆ ಎಂಚಾಂಡ ಖುಷಿ ಅಂಡ ಈರ್ಪೋಲು ನೀರಿಡು ಗೊಬ್ಬುದಾರ ಮೇರೆ ನೀರಿಡು ಗೊಬ್ಬುದು ಸೇರಿ ಮೇರೆಗೂ ಖುಷಿ ಬಂದ ಒಂಜಿ ಆಲ್ಬಮ್ ಸಾಂಗ್ ಲಕ್ಕ ಎಂಕ್ಲು ಒಂಜಿ ಫುಲ್ಲು ಶೂಟಿಂಗ್ ಮಾಡ್ತದ ಆಂಡ ಎಡ್ಡೆ ಅಪ್ಪನು ಒಂಜಿ ನಮ್ಮ ದುಂಬುಲದೆ ಇಂಚಿನ ಬರ್ತದ ದುಂಬು ಪುರ ಉಂಡದ ಎಂಕ್ಲು ಇಂಚಿನ ಒಂಜಿ ಕತ್ತಲ ಏನೇಟ ಮುಂಚಿನ ಕುಲೊಂದಿತ್ತ ಮೈಂಡ್ ಒಂಥರ ರಿಲೀಫ್ ಹಾಕೊಂಡು ಬೊಕ್ಕ ನೀರು ತೊಂಡತ ಆ ಒಂಜಿ ಪಾಸಿಟಿವ್ ವೈಬ್ರೇಷನ್ ಬಂದಕೊಂಡತ ನಿಜವಾದ್ಲ ಬೊಕ್ಕ ನಿಜವಾದ ಉಂಡತೆ ನೀರು ಪೋದು ಮುಲ್ಕಲ್ಲ ಇಂಚ ಬರ್ತದೆ ಮಸ್ತ್ ಅದು ಆಂಡ ನಿಜವಾದ ಪಾಸಿಟಿವ್ ವೈಬ್ರೇಷನ್ ಒಂಥರ ನಮ್ಮ ಟೆಂಪಲ್ಗೆ ಪೋದು ಎಂಚ ಪಾಸಿಟಿವ್ ಆದ ಎನರ್ಜಿ ಪತ್ತೊಂದು ಬರ್ಕ ಸೇಮ್ ಅವೇ ಟೈಪ್ ನೀರಿಡ್ಲ ಎನರ್ಜಿ ನಾ ಬೇತೇನೆ ಒಂದು ಹಾಂ ಫೋಟೋ ಸೆಷನ್ ಒಂದುಂಡು ಹಾಂ ನಿಖಿಲ್ನ ಇಂಚಿನ ಬ್ರೋ ಫೋಟೋ ಸೆಷನ್ ಅಂತ ತೂಪಿನಿ ಮೇನ ಸೋನನ ಹೊಸ ಮೊಬೈಲ್ ಭಯಂಕರ ಫೋಟೋ ಸೆಷನ್ ಅವನೊಂದು ತುಗ ಎಂಚಾವತ್ತು ತುಕ ತುಗ ವಾವ್ ಸೂಪರ್ ಬರ್ತದ ಐಸ್ ಭಾರಿ ಶುಕ್ ಬರ್ತದೆ ಸೋನನ ಮೊಬೈಲ್ ಭಾರಿ ಶುಕ್ ಬರ್ತದೆ ಅತ್ತಿ ನಮ್ಮ ಮುಲ್ಪನೆ ಬೀಚದ ಕೈತಲ್ಲಿ ಇಲ್ಲಿ ಖುಷಿ ಆಗ್ತದೆ ಹೆಂಗ ಯಾನು ಡೈಲಿ ಬೀಚದ ಸೈಡೆ ಬೈದ್ವೆ ಮಾರೆ ಕಾಂಡೆಲ್ಲ ಬೈಯೆಲ್ಲ ಇಂಚೆನೆ ಕೂತ್ವೇನು ಅಣ್ಣ ಇನಿ ಕಂಡಪಟ್ಟೆ ರಶ್ ಉಂಡು ಇನಿ ಸಂಡೆಲ್ಲ ಬೊಕ್ಕ ಒಲ್ತಲ್ತ ಊರದ ಪೂರ ಬೈದಿರಿ ರಜೆಲತ್ತ ಜೋಕ್ಲೇಜ್ ಒಲ್ತಲ್ತ ವಾವ ಊರದ ಪೂರ ಪಣಂದೂರು ಬೀಚ್ ಅಂಚ ಮೇರಕ್ಲೋ ನಿನ್ನ ಆಡ ಗಾಳಿಗೆ ಭಾರಿ ಖುಷಿ ಹಾಕೊಂಡು ಒಂಥರ ಮೈಂಡ್ ರಿಲೀಫ್ ಅದೇ നല്ല പന്ത്രണ്ട് ಮೈಂಡ್ ರಿಲೀಫ್ ಆಗ್ತದೆ ಮಸ್ತ್ ಜನ ಹೈಯೆಸ್ಟ್ ಜನ ರಿಟೈರ್ಡ್ ಪರ್ಸನ್ ಬರ್ತಿದ್ರು ಯಾಕಂದ್ರೆ ಪಣ್ಣ ಮೈಂಡ್ ಒಂಥರ ರಿಲೀಫ್ ಆಯ್ರೆ ಎಂಕ್ ಎನ್ನ ಮೀನಿ ಗ್ಯಾರಂಟಿ ಇಲ್ಲ ಮೀನು ಕೈ ತಲಿತು ನಾನು ಡೈಲಿ ಬರ್ತದಂತೆ ಬೈಯದ ಬರ್ತು ಕುಲೋ ಒಂದ್ವೆ ಹೊರೂತಿ ಕುಲೋ ಒಂದ್ವೆ ಆತು ಮೈಂಡ್ ರಿಲೀಫ್ ಹಾಕೋಣ ಬೀಚದ ಸೈಡ್ ಒಂಥರ ಗಾಳಿ ಆ ಒಂಜಿ ನೀರದ ಒಂಜಿ ಆ ಸೌಂಡು ಒಂದು ಪೂರ ಆಂಡ್ ಕತ್ತಲೆ ಒಂದು ಬರ್ತದೆ ನೆಟ್ಟು ಮಾತ್ರ ಬುಲ್ಪ್ ಇದು ಹೋಗಿನದ ಕತ್ತಲೆ ಆಗ್ತದೆ ಫುಲ್ಲು ಹಾಂ ಇದಾಡ್ಕನ ಪನ್ನೊಂದು ಉಳ್ಳಿರಿ ಎಂಕ್ ನೆಟ್ ಹಿಡಿದು ಪೋಯಾರ ಮನಸ್ಸೇ ನಾನು ಮೂಲೆ ಒಂಜಿ ಟೆಂಟ್ ಬಾರ್ದು ಜಪ್ಪಡ ಅವೇ ಟೆಂಟ್ ಬಾರ್ದು ಜಪ್ಪಡ ಟೆಂಟ್ ಬಾರ್ದು ಜಪ್ಪಡ ಅನ್ನ ಕೊಂಜಿ
ಹೆಂಗೆ ದುಂಬುದು ಅಂಜಿನ ಪಂಡು ಇತ್ತೆಲ್ಲ ಅನ್ ಬೋಡಿ ಉಕ್ಕೇಲಿ ತೆಡಿಲ್ ಬರ್ಸೋಣದ ಅವಾಗ ಬಡ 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 ಸೌಂಡ್ ಬರ್ಕೊಂಡದ ದುಂಬೆ ಅನ್ಬುರ ಮದ್ಮೇಲೆ ದುಂಬು ಕೋಟದ ಅಡಿಗೆ ಬರ ನೋಡಿದುಗೊಳ್ಳು ನಮ್ಮ ಅಂಗಡಿ ದೇವರ ನಿನ್ನ ಎಂಚಿನ ಬೋಡಿ ಬಿಕ್ಕಲು ಮೇರ್ಲ ಅಂಚೆನೆ ಇತ್ತೆ ಮದ್ಮೇಲೆ ಹಿಡ್ಬೇಕ ಪಿದೇ ಬರ ಮೇರೆಲ್ಲ ಹೋಯ್ತು ಬರ್ತೀನಿ ಪೋಚಿ ಬಿದೆ ಪೋಚಿ ಅವು ಸೌಂಡ್ ಮಿಂಚಿ ಬರೋದು ಹಾಕೊಂಡದ ಓ ದೇವರೇ ಎಂಚಿನ ತೆಡಿಲ್ ಬರ್ಸೋದು ಅದೇ ಅಪ್ಪ ನಾ ಕಾರ್ ಒಂಜಿ ಪಿಜಿನ ಪರಪರೆ ಸುರಾಣಿಗೆ ಮಡಿಕ್ತೈತೆ ಕಾರ್ ಫುಲ್ಲು ಪೊಯ್ಯೇಕಾಗ್ತದೆ ಫುಲ್ಲು ಚಂಡಿ ಅಪ್ಪ ಕುಲ್ಲರ್ನ ಇರಿಟೇಷನ್ ಆಪ್ ನಾವು ಚಂಡಿ ಪ್ಯಾಂಟ್ ಏನು ಬ್ಯಾಕ್ ಕ್ಯಾಮೆರಾ ಪಾಡು ಆಣದ ಪೋಯದ ಎನ್ನ ಬ್ಯಾಟ್ರಿಲ ಲೋ ಒಂದು ಬರ್ತನೆ ನನ್ನ ಮೊಬೈಲ್ ಪೋಯದ ಈ ರಾತ್ರಿಗಳ ಎಂಜಿನಿಕ್ ಮೇ ಗೋಗಲ್ ಪಡ್ದ ಸಿಕ್ಕು ಎತ್ತರುಂಡ ತಾವು ಕన్నా ದೂರ ಹೊಡ್ತು ಕన్నా നേരെ ಬಂದಿನಿ ಲಿಂಬೆ ಬುಳಿದದು ನಿಲ್ಲಡೆ ಸರ್ಬತ್ ಆಯ್ಕೆ ಮಂಡೆ ಲಿಂಬೆ ಬುಳಿ ಸರ್ಬತ್ ಗಂದಿನ ಇಂಚ ತೊರತದು ನೆಗೆಟಿವ್ ಎನರ್ಜಿ ಉಂಡ ಇದ್ದೆ ಅಂತ ಎಂಗಲ ಗೋಬಿ ಮಂಚೂರಿ ಬರ್ತನು ಕಲ್ಲರ್ ಇಜ್ಜದೈತೆ ಗೋಬಿ ಮಂಚೂರಿಗೆ ಕಲ್ಲರ್ ಇಜ್ಜಿ ಬೇತೇನು ಒಬ್ಬ ಸಾಲ್ಟ್ ಇಜ್ಜಾತು ಆತು ಸಾಲ್ಟ್ ಇಜ್ಜದ ನಿಟ್ಟು ಚಪ್ಪೆಣ್ಣು ಕಲ್ಲರ್ ಇಜ್ಜನ ಫ್ಲೇವರ್ ಆಂಡ್ ಇಲ್ಲ ಕೊಂಚ ಪೋಂದಿಲ್ಲ ಕತ್ತಲೆ ಆಂಡ ಈ ಕ್ಯಾಮರಾಡು ಆತು ಗೊತ್ತಾಗ ನೆಟ್ಟಿ ಬಣ್ಣ ಕತ್ತಲೆ ಅನ್ನೋದು ಗೊತ್ತಾಗ ಬಕ್ಕ ಹಿಂಗಿನ ಗೊತ್ತುಂಡ ಎನ್ನ ಬ್ಯಾಟ್ರಿ ಫುಲ್ ಲೋ ಆಗ್ತುಂಡು ಯಾನು ಇಲ್ಲ ಇಲ್ಲ ಮಧ್ಯಾಹ್ನ ಮುಟ್ಟ ಇಲ್ಲದಾನೆ ವ್ಲಾಗ್ ಇತ್ತೇನ ಸಹ ಬಕ್ಕ ಚೂರು ಚಾರ್ಜ್ಗೆ ದೀತೀನಿ ನಮ್ಮ ಗಾಡಿ ಹಂಚುಂಡದ ಅಂಚ ನೆಟ್ಟು ಯಾನು ನಟು ನಿಂತಿ ದೇವರೇ ಹೊರ ಬ್ಯಾಟ್ರಿ ಲೋ ಅದು ಶಟ್ ಡೌನ್ ಆಗಿದೆ ಯಾವ ಒಂದು ದೇಪಂಡ ಗೂಗಲ್ ಪೇ ಪೂರ ನೆಟ್ಟೆ ತುಪ್ಪನು ಬಕ್ಕ ಮೊಬೈಲ್ ಆಫ್ ಅಂಡ ಗೂಗಲ್ ಪೇలో మన పెరపండి బక వరరన్నది గూగుల్ పే నంబర్ ఆపుజి దేపండ ఎక్కడ మక్కరిత్తిన ఎంగులు పెట్రోల్ బంక్ పోತೀನಿ పెట్రోల్ ಪೂರ ಪಾಡಿ ಅಡಕ್ಕೆ ಪಾಡ್ದು ಅಲ್ಪ ಒಂದು ಮನ್ ಪೆರಪೋನಾಗ ಕಾಸು ಪೇಮೆಂಟ್ ಪೆರಪೋನ ಎಂಚೆಂಚಂದನಲ್ಲ ಒಂದು ಆಪುಜಿ ವರ್ಕ್ ಆಪುಜಿ ಲೋಡಿಂಗ್ ಬರೋನುಂಡು ಐಡ್ದಕ್ಕ ಪುಣ್ಯ ಗ್ಯಾನ್ ಒಂಜಿ ATM ಕಾರ್ಡ್ ಪತ್ತೊಂದು ಕೊನೆ ನೆಟ್ಟಾಂಡು ಬಕ ATM ಕಾರ್ಡ್ ಕೊರ್ದು ಮಂತೆ ಬಕ ಆ ಪುಂಜೆ ಪಂಡು ಪೆಟ್ರೋಲ್ ಬಂಕದ ಪುಂಜು ಅಲ್ಪ ಮೊಬೈಲ್ ಜಾಮರ್ ಪಾಡ್ದಿರ್ಗೆ ಅಂಚದು ನೆಟ್ವರ್ಕ್ ಪೂರ ವರ್ಕ್ ಆಪುಜಿಂದು ಗೂಗಲ್ ಪೇ ಮೀನಿ ನಂಬುದು ಕುಲ್ಲು ನನ್ನ ಕೈಟ್ ಕ್ಯಾಶ್ ಬರ್ತಾನೆ ಪೋಜಿ ನೋಡತ ನಮ್ಮ ಮರ್ಯಾದೆ ಪೂರ ಪೋವು ಅಂಚ ಗೂಗಲ್ ಪೇದ ಒಟ್ಟಿಗೆ ನಮ್ಮ ಕೈಟ್ ATM ಕಾರ್ಡ್ ಹತ್ತು ನಡ ಕ್ಯಾಶ್ ಆಣಲ್ಲ ಪದೊಂದು ಬೋಡು ಮೇ ಪನ್ಪಿನಿ ಇದೇ ಫೋನಾಗ ಗೂಗಲ್ ಪೇ ಎನಿ ಟೈಮ್ ಕೈ ಕೊರ್ಪುನು ಪಣ್ಣ ನೆಟ್ವರ್ಕ್ ಇಜ್ಜಿ ನಾನು ಆಪುಜಿ ವರ್ಕ್ ಆಪುಜಿ
ATM ಕಾರ್ಡ್ ಅತ್ತನಾಡ ಕ್ಯಾಶ್ ಒಂಚೂರು ಅಲ್ಲ ಪತ್ತನೋಡು ಪಂಡದು ಬಕ್ಕ ಒಂದು ATM ಕಾರ್ಡ್ ಕೊನೆ ನೆಟ್ಟಾಂಡ ಅಂಚಾಂಡು ನಮ್ಮ ಮುಲ್ಪನೆ ವೀಡಿಯೋ ಎಂಡ್ ಮನ್ಪಗನ ಸೊ ನಂಚಿಲಿ ಓಕೆ ಫ್ರೆಂಡ್ಸ್ ವೀಡಿಯೋ ಇಡೀಗೆ ಎಂಡ್ ಮನ್ಪದೆ ಯಾಪಣ್ಣ ಬ್ಯಾಟ್ರಿ ಲೋ ಉಂಡು ಇತ್ತೇನೆ ಆಫ್ ಆಪುಂಡು ಸೊ ಏರ್ ಮಾತ್ರ ಎನ್ನ ಯೂಟ್ಯೂಬ್ ಚಾನಲ್ ಹೊಸತಾದ ಸಬ್ಸ್ಕ್ರೈಬ್ ಮಾಡಿದರ್ತಲೆ ಹಾಕ್ಲಿ ಮಾತ್ರ ಇರಲಿ ನಾವು ಉಡಲ್ ದಿಂಜಿ ಸೊಲ್ಮೇಲು ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.